ಒಂದಲು ಕಾಂಡೆ ಬೇಗ ಆಗ್ತದೆ ಇಲ್ಲದ ಶೋಭೆ ನೋಡು ಗೊತ್ತಲ್ಲ ಎಲ್ಲ ಕಾಂಡೆ ಬೇಗ ಆಗ್ತಾವ मामी मामी लकले मामी ದಾದಪ್ಪೆ ಅದು ಕೋಡೆ ಪಂಡಿತರತ್ರ ಬೇಗ ಲಕ್ಕದು ಶೋಭೆಗ ನೋಡಂದು ಐಕ್ಯಾನ್ ಬೇಗ ಲಕ್ಕಿನಿ ಇದು ಬೇಗ ಅತ್ತ ಮಾಮಿ ಆ ಶೋಭೆ ಓದಿಕೊಡು ಪನ್ನೆಂಡ ಪೋದು ಕನ್ಪ್ಯಾನ್ ಬೊಚ್ಚಪ್ಪೆ ಈ ಬೋದು ಜೆಪ್ಪಾವ ನೀ ಕೇಪಲ ಅಕ್ಕಡೊಂದು ಮನಸಾಪುಣ ಅಪಗಲ ಅಕ್ಕ್ಯಾಡ ಯಾವವ ಇಲ್ಲಗ ಶೋಭೆ ಯಾನೇ ಕನಪ್ಪೆ ಅವ ಪೋ ಹೌ ಮಾಮಿ Trying to put my dick in the mouth, I let her.